Hi guys, welcome back to my YouTube channel. ಎಂಚ ಉಲ್ಲರ್ ಮಾತ? ಪೂರ ಹುಷಾರುಲ್ಲರ್ ಬಂದೇನು. ಮಸ್ತ್ ದಿನೊರ್ದು ಬೊಕ್ಕ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲ ಯಾನ್. ಎಂಕುಲು ಮುಲ್ಪನೆ ಬೀಚಿಗೆ ಬೈದ, ಬ್ಲೂ ವಾಟರ್ ಪಂದ್. ಮುಲ್ಪ ಫೈರ್ ವರ್ಕ್ ಉಂಡೇನಿ, ಅಂಚ ತುವರೆಗ್ ಬೈದ. ಇತ್ತೆ ಗಂಟೆ 9:15 ಆಂಡ್. ಗೊತ್ತುಜಿ ಏತ್ ಗಂಟೆಗೆ ಮುಲ್ಪ ಫೈರ್ ವರ್ಕ್ ಉಂಡು ಪಂದ್. ನಮ್ಮ ಊರುಡು ಮಾತ ಜಾತ್ರೆದಲ್ಪ ಪೂರ ಉಪ್ಪುಂಡು ಫೈರ್ ವರ್ಕ್, ತೂತ ನಮ್ಮ. ದುಬೈಡ್ ಎಂಚ ಫೈರ್ ವರ್ಕ್ ಮಲ್ಪುವೆರ್ ಪಂದ್ ಯಾನ್ ನಿಕ್ಲೆಗ್ ತೋಜಪಾವೆ. ಉಂದು ಬೀಚ್. ನಮಕಿತ್ತ ಅಲ್ಪ ಒಂಜಿ ರೌಂಡ್ ತೋಜೊಂದುಂಡತೆ, ಜಾಯಿಂಟ್ ವೀಲ್ ದ ಲೆಕ. ನಮಕ್ ಅಲ್ಪ ಪೋವೊಡು ಪನ ಫೈರ್ ವರ್ಕ್ ತೂವರೆಗ್. ಉಂದು ಮುಲ್ಪದ ಸ್ಕೂಟರ್. ಜಾಸ್ತಿ ಜನ ಉಂದೆನ್ ಯೂಸ್ ಮಲ್ಪುನು ಮುಲ್ಪ ಟ್ರಾವೆಲ್ ಮಲ್ಪರೆ. ಪೂರ ಚಾರ್ಜ್ ಮಲ್ತುದು ಪೋಪುನವು. ಬೈಕ್ ಪೂರ ಮಸ್ತ್ ಕಡಿಮೆ, ಉಂದೇ ಜಾಸ್ತಿ ಜನ ಯೂಸ್ ಮಲ್ಪುನು. ಉಂದು ಇತ್ತೆ ಬ್ರಿಡ್ಜ್ ಡ್ ಪೋವೊಂದುಲ್ಲ ಎಂಕುಲು. ಅಲ್ಪ ಮಸ್ತ್ ಖುಷಿ ಆಪುಂಡು, ದಾಯೆ ಪಂಡ ಅಂಚಿರ್ದ್ ಇಂಚಿರ್ದ್ ನೀರು ಮದ್ಯೊ ನಮ ಬ್ರಿಡ್ಜ್ ದ ಮಿತ್ತ್ ಪೋವೊಂದುಲ್ಲ. ಉಂದು ತಿರ್ತ್ ಬ್ಲೂ ಬ್ಲೂ ತೋಜೊಂದುಂಡತೆ, ಅವು ನೀರು. ಖಾಲಿ ಒಂಜಿ ಜಾಲಿದ ಲೆಕ ಪಾಡ್ದೆರ್. ಐಟ್ ನಮ ನಡತೊಂದು ಪೋವೊಂದುಲ್ಲ. ಪೋಡಿಗೆಲ ಆವೊಂದಿತ್ತುಂಡು ಪೋನಗ. ಒಂಜಿ ವೇಳೆ ತಿರ್ತ್ ಮಿನಿ ಬೂರ್ನ ಅಂಚ ಬೂರುಜಿ, ಗಟ್ಟಿಯ ಕಟ್ಟಿದಿಪ್ಪುವೆರ್. ಆಂಡಲ ನಮಕೊಂಜಿ ಪೋಡಿಗೆ ಆಪುನ. ಬಾಬು ಮಸ್ತ್ ಗಮ್ಮತ್ ಮಲ್ತೊಂದುಲ್ಲೆರ್. ಡ್ಯಾನ್ಸ್ ಪೂರ ಆವೊಂದುಂಡು ಬಾರಿ. ಅಂಚನೆ ಪಿಲಿಯೇಸಲ ಆವೊಂದುಂಡು. ಉಂದು ತೂಲೆ ಹೋಟೆಲ್ ಏತ್ ಲಾಯ್ಕ್ ಉಂಡು. ಅಲ್ಪ ಅಲ್ಪ ಒಂಜೊಂಜಿ ಬಾಕ್ಸ್ ಬಾಕ್ಸ್ ದೀತಿಲೆಕ ಉಂಡು. ನಮ್ಮ ಇಂಡಿಯಾದ ಬಾಲಿವುಡ್ ದ ಸಾಂಗ್ ಪೂರ ಪಾಡ್ದೆರ್. ಐಟ್ ಮಸ್ತ್ ಖುಷಿ ಆವೊಂದುಂಡು, ದಾಯೆ ಪಂಡ ನಮ್ಮ ಒಂಜಿ ಸಾಂಗ್ ದುಬೈಡ್ಲ ಫೇಮಸ್ ಉಂಡು ಅಂಚ. ಒಂಜಿ ಬೆಲೂನುಗು 25 ದಿರಮ್. 25 ದಿರಮ್ ಪಂಡ ನಮ್ಮ ಊರ್ದ ಒಂಜಿ 550 ಮುಟ ಆಪುಂಡು. ಅಲೆಗ್ ಮಸ್ತ್ ಖುಷಿ ಆಂಡ್. ಆಂಡ ನಮ್ಮ ಊರುಡು ಒಂಜಿ 100 150 ಎಡ್ಡೆ ತಿಕ್ಕುಂಡು. ದಾಯೆ ಪಂಡ ನೆಟ್ಟ್ ಸೆಲ್ಲ್ ಪೂರ ಅಕುಲು ತಿರ್ತ್ ದೀಪೆರ್. ಅಂಚಾದ್ ಜೋಕ್ಲೆಗ್ ಪತ್ತರೆಗ್ ಆಪುಜಿ. ತಿರ್ತುರ್ದು ಪ್ರೆಷರ್ ಜಾಸ್ತಿ ಬೂರುಂಡು, ಮಿತ್ತುರ್ದು ಅವು ಬೆಂಡ್ ಆಪುಂಡು. ಅಂಚ ಆಂಡಲ ಅಲೆಗ್ ಅವು ಮಸ್ತ್ ಖುಷಿ ಆಂಡ್. ಅಂಚಾದ್ ಬೋಡೆಗೆ ಅಂಚ ಅವೆನ್ ದೆತೊನ್ನೆ ಒಂಜಿ. ತೂಕ ಏತ್ ದಿನ ಬರ್ಪುಂಡು ಪಂದ್. ನಮ್ಮ ಜಾತ್ರೆದ ನೆನಪಾಪುಂಡು. ಜಾತ್ರೆಡ್ ಪೂರ ಜಾಸ್ತಿ ಇಂಚಿನ ಉಪ್ಪುಂಡು ನಮ್ಮನ ಊರುಡು ಕಮ್ಮಿಗ್. ಕಲರ್ ತೂಲ ಬೋಡು. ಬೊಕ ಮೊಕುಲ್ಲ ಎದೂರೆ ಉಂತುನು. ಅಂಚಾದ್ ಜೋಕುಲು ಪನ್ನಗ ಎತ್ತುಕೊಂಡೆ ಆಪುಂಡು. ಪಂಡ ಅಲ್ ಜಾಸ್ತಿ ಓಲ ಬೊರ್ಚಿ ಪಂಡ ಕೇನುವೊಲು, ಆಂಡ ಬಲೂನ್ ಪನ್ನಗ ಇಷ್ಟ. ಅಂಚ ಗೆತೊನ್ನಿ ಅಲೆಗ್ balloon. World the largest wheel. ನಮ್ಮನ ಊರು ಜಾಯಿಂಟ್ ವೀಲ್ ಇಂಚ ಉಪ್ಪುಂಡು ನಮ್ಮ ಜಾತ್ರೆಡ್ ಅಂಚಿನನೆ ಸೇಮ್ ಅಂಚೆನೆ. ನೆಟ್ಟ್ ಕ್ಯಾಬಿನ್ ಪೂರ ಉಂಡು, ಪ್ರೈವೇಟ್ ಕ್ಯಾಬಿನ್ ಪೂರ ಉಂಡು. ನೆಕ್ಕ್ ಒಂಜಿ 130 ದಿರಮ್ ರ್ದ್ 1900 ದಿರಮ್ ಮುಟ್ಟ ಉಂಡು. ನೆಟ್ಟ್ ನಮ್ಮ ಬರ್ತ್ಡೇ ಪಾರ್ಟಿ ಪೂರ ಮಲ್ಪೊಲಿ ಪ್ರೈವೇಟ್ ಕ್ಯಾಬಿನ್ ಡ್. ಐಸ್ ಕ್ರೀಮ್ ತಿನ್ಕ ಪಂದ್ ಮೆಕ್ಡೊನಾಲ್ಡ್ಸ್. ಸ್ಟಾರ್ಟ್ ಆಪುಂಡು ಫೈರ್ ವರ್ಕ್. 1, 2, 3. ತೂಯರತೆ ದುಬೈದ ಫೈರ್ ವರ್ಕ್ ಎಂಚುಂಡು ಪಂದ್. ಎಂಕಂತೂ ಒಂಜಿ ಮಸ್ತ್ ಖುಷಿ ಆಂಡ್. ನಮ್ಮ ಊರು ಎಂಚ ಜಾತ್ರೆ ಪೂರ ನಮ್ಮ ಫೈರ್ ವರ್ಕ್ ಮಲ್ಪುವ ಅಂಚೆನೆ ಜಾತ್ರೆ ಓಲ ಜಾತ್ರೆ ಇಡ್ತಿನ ಫೀಲ್ ಆಂಡ್. ಅಂಚ ಎಂಕುಲು ಫೈರ್ ವರ್ಕ್ ಬೈದಿತ್ತ. ಅಂಚ ಮುಲ್ಪ ಇತ್ತೆ ಲೇಸರ್ ಶೋ ಎಲ್ಲ ಉಂಡುಗೆ. ಅಂಚ ಲೇಸರ್ ಶೋ ಲ ತೂವರೆ ಉಂತುದ. ಏರ್ ಮತ್ತ ಲೇಸರ್ ಶೋ ತೂತಾರೆ? ಯಾನಂತೂ ಯಾನಂತೂ life first time laser show ತೂವೊಂದುಲ್ಲೆ. ಅಂಚ ಗೊತ್ತುಜ್ಜಿ ಎಂಚ ಐತ ಎಕ್ಸ್ಪೀರಿಯನ್ಸ್. ಅಂಚ ಅದು ತೂಕ ಐತೆ, ಐಕ್ ವೆಯ್ಟ್ ಮಲ್ತೊಂದುಲ್ಲ. ಐತೆ ಸ್ಟಾರ್ಟ್ ಆಪುನ್ಗೆ. ಅಂಚ ನಿಕ್ಲೆಗ್ಲೆ ಅಂತ ತೊಜುಪವೆ ಲೇಸರ್ ಶೋ ಎಂಚಂದ್. ಬಲೆ ಬಲೆ. ಬೋಟ್ ಪೋಂದಿಪ್ಪುಂಡು. ಒಂಜೊಂಜಿ ಒಂಜೆರ್ದ್ ಒಂಜಿ ಬೋಟುಲು ಉಲ್ಲ, ಇತ್ತು ಲಾಯ್ಕ್ ಉಲ್ಲ. ಅಂಚೆನೆ ಮುಲ್ಪನೆ ಇತ್ತೆ ಡ್ರೋನ್ ಶೋ ಆಪಿನಿ. ಅಂಚ ವೆಯ್ಟ್ ಮಲ್ತೊಂದುಲ್ಲ. 10 ಗಂಟೆಗಿಂದುಂಡು, ತೂವೊಡು ನನ ಇತ್ತೆ ಏತ್ ಗಂಟೆಗೆ ಸ್ಟಾರ್ಟ್. ಆಕಾಶದ ಮಿತ್ತುರ್ದು ಮಲ್ಪುನು ಡ್ರೋನ್ ಶೋ. ಬೀಚ್ ಬಂದಾಗ ಮಸ್ತ್ ಇಷ್ಟ. ಅಂತೂ ನಮ್ಮ ತುಳುನಾಡುಡಂತೂ ರಾಸಿ ಬೀಚ್ ಇಲ್ಲ. I think Padubidri beach ಮಸ್ತ್ ಇಷ್ಟ. ನಿಕ್ಲೆಗ್ ಓ ಬೀಚ್ ಇಷ್ಟ ಕಮೆಂಟ್ ಮನ್ಪುಲೆ. ಪಡುಬಿದ್ರಿ ಬೀಚ್ ಇತ್ತ ಮಸ್ತ್ ಎಡ್ಡೆ ಮಲ್ದೇರು ಬ್ಲೂ ಫ್ಲಾಗ್ ಬೀಚ್. ನಮ್ಮ ಮೇನ್ ಎಂಚ ದ್ವಾರದೊಲೈ ಗಣಪತಿ ದೇವಸ್ಥಾನ ದ್ವಾರದೊಲೈ ಉಲೈ ಬನ್ನಾಗ ತಿಕ್ಕುಂಡು ಫಸ್ಟ್ ಬೀಚ್. ಅವತ್ತು I ಅಲ್ಪರ್ದು ಹೆಜಮಾಡಿ ಸೈಡ್ ಬರ್ಪಿನ ರೂಟ್ ಒಂಜಿ 15 ಮಿನಿಟ್ಸ್ ದಾದನ ಎದುರು ಬರಲು ಅಪಗ ತಿಕ್ಕುಂಡು ಬ್ಲೂ ಫ್ಲಾಗ್ ಬೀಚ್. ಅಲ್ಪ ಎಂಟ್ರಿ ಫೀಸ್ಲ ಉಂಡು. ನಮ್ಮ ಅತ್ತಾಗ ಪೋನಾಗ ಎತ್ತಿತ್ತು ನಿಂಗೆ ನೆನಪಿಜ್ಜಿ. ಅಂಚ ಮಸ್ತ್ ಲಾಯ್ಕ್ ಮಲ್ದೇರ್. ನಿಕ್ಲೆಗ್ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಲ್ಪೊಲಿ, ಫೋಟೋ ಶೂಟ್ ಪೂರ ಮಲ್ಪರೆಗ್ ಮಸ್ತ್ ಒಂಜಿ ಎಡ್ಡೆ ಪ್ಲೇಸ್. ಗಾರ್ಡನ್ ಉಂಡು, ಅಂಚನೆ ಜೋಕಾಲಿ ದಾದ ಪೂರ ನಮಕ್ ಫೋಟೋ ಶೂಟ್ ಮಲ್ಪರೆಗ್ ಯೂಸ್ ಆಪುಣ ಅವು ಮತ್ತ ಉಂಡು. ಅಂಚೆ ಅಂಚೆನೆ ಬರಿಟ್ ತುದೆಲ ಉಂಡು. ಅಲ್ಪ ಬೋಟಿಂಗ್ಲ ಉಂಡು. ನಮಕ್ ಬೋಟಿಂಗ್ಲ ಮಲ್ಪೊಲಿ. ಬೀಚ್ ನೀರಿಡ್ಲ ಗೊಬ್ಬೊಲಿ, ನಮಕ್ ಬೋಟಿಂಗ್ಲ ಮಲ್ಪೊಲಿ. ಅಂಚ ಅದು ಒಂಜಿ ರಡ್ಡುಲ ನಮಕ್ ಒಂಜೇ ಕಡೆ ತಿಕ್ಕುಂಡು. ಅಂಚ ನಮ್ಮನ ಊರ್ದ ಬೀಚ್ ನಮ ತೂವೊಡು. ಅಂಚ ಅದು ಪೋಲೆ, ತೂಲೆ. ಮುಲ್ಪ ಪೂರ ತಿರುಗಿದೆ. ನನ ಎಂಕುಲು ಇಲ್ಲ ಪಿದರ್ನು. ವಿಡಿಯೋನು ಫಸ್ಟ್ ಟೈಮ್ ತೂವೊಂದುಲ್ಲರ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಲೆ. ದಾಪನ ಯಾನಿಕ್ಲೆ ನೆಕ್ಸ್ಟ್ ಪಾಡಿನ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. ಅಂಚ ಉಂದು ಯಾನ್ ವಿಡಿಯೋ ನೀನು ಇಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ಒಂಜಿ ಇದೇ ವಿಡಿಯೋದೊಟ್ಟಿಕ್ವೆ. ಮಸ್ತ್ ಟ್ರೈ ಮನ್ಪು ವಿಡಿಯೋ ವೀಕ್ಡ್ ಒಂಜಿ ರಡ್ಡ್ ಮೂಜಿ ಆಂಡಲ ಮಲ್ಪೊಡು ಬಂದ ಆಂಡ ಆವೊಂದಿಜ್ಜಿ. ಆಂಡ ಅಂತೂ ಊರಿಗೆ ಬತ್ತದಂತೂ ಖಂಡಿತ ದಿನಾಲ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದೆ ಇಪ್ಪುವೆ. ನಿಕಲ್ನ ಪ್ರೀತಿ ಇಂಚೆನೆ ಉಪ್ಪಡ್.